ನಮಸ್ಕಾರ ಫ್ರೆಂಡ್ಸ್, ಯಾನಿನಿ ಲತ್ತಂದ ಬಿತ್ತಲ ನುಂಗೆಲ್ ಬಲ್ಯಾರ್ದಲ್ಲ ಕಜಿಪುನು ಮಂತದ್ದು ತೊಜ್ಪಾವುಂದುಲ್ಲೆ. ಈ ರೆಸಿಪಿಗೆ ರಿಕ್ವೆಸ್ಟ್ ಇತ್ತಂಡು ಇತ್ತವೇನಿ ಎಂಚ ಮನ್ಪುನಿ ಪಂದು ತುಕ್ಕನಿ ಬಲಿ ಒಂತೆ ಎಣ್ಣೆನು ಪಾಡೊಂದುಲ್ಲೆ. ಉದ್ದ ಮುಂಚಿ ಐನು ಕುದ್ದೆ ಮುಂಚಿ ಪದ್ರಾಡು 1 ಟೇಬಲ್ ಸ್ಪೂನ್ ದಾತು ಕೊತ್ತಂಬರಿ, ಮೆತ್ತೆ 1/4 ಟೀ ಸ್ಪೂನ್ ದಾತು ಜೀರಿಗೆ, 1/2 ಟೀ ಸ್ಪೂನ್ ದಾತು ಈತೇನು ಪಾರ್ದಾಯನೆ ಒಂತೆ ಪೊರ್ತು ಪೊತ್ತುನಾಂಡು ಪೊತ್ತುದಾಯನೆ ಗ್ಯಾಸನ್ನು ಆಫ್ ಮಂತುನಾಂಡು ನೆನು ಚೌಲ್ಯಾರ ಬುಡ್ಕ ಲತ್ತಂದ ಬಿತ್ತು 1/4 kg ದಾತು ಪಾಡೊಂದೆ. ಅವೆನ್ನು 4 ಗಂಟೆದ ಪೊರ್ತು ನೀರುಡು ಬೊದಲ್ಪೊಂದೆ. 1 ಟೊಮೆಟೊ, 1 ನೀರುಳ್ಳಿ ಬೇಯರ ಏತು ನೀರು ಬೋಡು ಪಂದು ತೂದು ಪಾಡೊಂಡಾಂಡು ನನಂದೇನು ಲಿಡ್ ಮುಚ್ಚಿದು ಬೇಯರ ಬುಡೋಡು. ಪೊತ್ತುದಿನ ಸಾಮಾನು ಇತ್ತ ಚೌಲಿ ಆತುಂಡು ಅವೇನು ಮಿಕ್ಸಿ ಜಾರಿಗೆ ಪಾಡೊಂದುಲ್ಲೆ. 2 ಪೀಸ್ ಬೆಳ್ಳುಳ್ಳಿ, ಮಂಜಲ್ದ ಪೊಡಿ 1/2 ಟೀ ಸ್ಪೂನ್ ದಾತು, ಪುಳಿ ಒಂತೆ 1 ಕಪ್ಪು ದಾತು ತಾರಾಯಿ ನೆನು ಸಣ್ಣ ಕಡೆಯೋನೋಡು ಇಂಚನೆ ತುಲೆ ಕಡೆ ದಿನ ತೊಜ್ಪಾವುಂದುಲ್ಲೆ. ಬೇಯರ ದೀತಿನ ಲತ್ತಂದ ಬಿತ್ತಿತ್ತ ಬೇಯ್ತದನ ಪಂದು ಚೆಕ್ ಮಂತದು ತೂವೊಂದುಲ್ಲೆ. ಅವೇನು ಒತ್ತುದು ತುಂಡವು ಗೊತ್ತಾಪುಂಡು. ನುಂಗೆಲ್ನು ಎಕಡೆ ನೀರುಡು ಪಾರ್ದೀವೊಂದೆ ಬೆಚ್ಚ ನೀರು ಪಾರ್ದಿಂಡಾಂಡು 1/4 kg ನುಂಗೆಲ್ನು ದೆತ್ತೊಂದೆ. ನುಂಗೆಲ್ ಬಲ್ಯಾರ್ನು ಇತ್ತವೇನು ಪಾರ್ದು ಒಂತೆ ನೀರ್ನು ಬೋಡಿತ್ತನ ಪಾರ್ದು ಬೇಯ್ಪವುಂಡಾಂಡು. ನೀರು ಬೋಡಿತ್ತನ ಮಾತ್ರ ಪಾಡೊಂಡಾಂಡು 5 ಬಕ್ಕವೇನು 5 ನಿಮಿಷದ ಪೊರ್ತು ಲಿಡ್ ಮುಚ್ಚಿದು ಬೇಯ್ಪವುಂಡಾಂಡು. 5 ನಿಮಿಷದ ಬಕ್ಕ ಇತ್ತ ಅರೆಪುನು ಪಾಡೊಂದುಲ್ಲೆ. ನಮ್ಮ ಕಡೆ ದೀವೊಂದತ್ತೆ ಆ ಅರೆಪುನು ಪಾಡೊಂದೆ. ಇತ್ತ ಅರೆಪುದ ನೀರುನು ಪಾಡೊಂದುಲ್ಲೆ. ಉಪ್ಪು ರುಚಿಗೆ ಬೋಡಾಯಿನಾತು ನೇನು ಸರಿಟ್ ಮಿಕ್ಸ್ ಮಂತೊಂಡಾಂಡು ಇತ್ತ ತುಲೆ ದಪ್ಪ ಉಂಡತ್ತೆ. ಇತ್ತ ಬೋಡಿತ್ತನ ನೀರುನು ಪಾಡೊನೊಲಿ. ಯಾನ್ ಮೂಲು ಒಂತೆ ನೀರುನು ಪಾಡೊಂದುಲ್ಲೆ ನಿಕ್ಲೆ ಬೋಡಿತ್ತನ ಪಾಡೊನೊಲಿ. ನನಂದೇನು ಕೊದ್ದಿನೇಟ ಲಿಡ್ ಮುಚ್ಚಿದು ಬುಡ್ನಾಂಡು. ಮಸ್ತ್ ಜನ ಎಂಕ್ ನೆರೊಂದುಲ್ಲೇರು ತುಳು ಸಾರಿ ಬರ್ಪುಜಿ ಬಂದು ದಾಯ ಪಂದೆ ಎಂಕಲ ಗೊತ್ತುಜಿ ಎಂಕಲ್ ಪಾತೆರ್ನ ತುಳು ಇಂಚನಿ ಕಮೆಂಟ್ ಮಂತದು ನಿನ್ನ ಸಾವು ನಿನ್ನ ಬೊಜ್ಜ ಇಂಚ ಮತ ಕಮೆಂಟ್ ಮಂತೊಂದುಲ್ಲೇರು. ಸಾರಿ ಕಲ್ಪಿಯ ಅಂಚ ಮತ ಪನೊಂದುಲ್ಲೇರು ಎಂಕಲ ಮಸ್ತ್ ಬೇಜಾರಾಪುಂಡು. ಲತ್ತಂದ ಬಿತ್ತು ನುಂಗೆಲ್ ಬಲ್ಯಾರ್ದ ಕಜಿಪು ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪಂದಿನಕ್ಲು ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಚ್ಚಿ. ಥ್ಯಾಂಕ್ ಯು.